ಐನು ಪತ್ತೊಂದು ಒಂಜಿ ಪಾತೆರ ಕೊರಂಡ ಆ ಪಾತೆರಕು ತಪ್ಪೆರ ಇಜ್ಜಿಂದ ಲೆಕ್ಕ. ಬಚ್ಚಿರದ ವಿಶೇಷ ಗುಣಗಳು ಎಂಜಿನ ಪಂಡ ಮನಸ್ಸಿನಲ್ಲ ಕೇನೆ ಒಂಜಿ ಬಚ್ಚಿರ ತಿನ್ಪುನೇನು ಒಂಜಿ ಕೇಂದ್ರ ತಿನ್ಪು ಕಡೆ ಐಟು ರಾಕ್ಷಸ ಗುಣ ಉಂಡಿಗೆ ಒಂದು ಕೊಡಿ ಐದು ಕಾಂಜಿ ನೊಕ್ಕಲಂಡು ಬಚ್ಚಿರ ನಿಂಚೆ ಈಸು ತಿನ್ಪಿನೊಕ್ಕಲು ಪೂರ నేను ದೆತ್ತು ತಿನ್ನೋಡು ಲೆಕ್ಕ ನೆತ್ತು ಆತು ಒಂಜಿ ಕಂಬಳ ಕ್ಷೇತ್ರ ಬರೀ ಮಲ್ಲ ಒಂಜಿ ಖುಷಿತ್ತ ಅನ್ಪಂಡ ಮಾತೆರ ಒಟ್ಟು ಸೇರಿದ ಒಂಜಿ ಬಚ್ಚೆಗಳು ತಿನ್ಕೊಂಡು ಅಂಚಿದ್ ನಾವು ತೊಲೆ ಮುಲ್ಪ ಸರಿ ಬುಧರಂಜಿನ ಗೋಪಾಲ್ ಶೆಟ್ರ್ ಬಚ್ಚಬಲ್ದ ಡಬ್ಬಿ ಹೋಗ್ತಾ ಇದ್ದೀರಿ ಅವಳ ಬಂಗಾರದ ಡಬ್ಬಿ ಹೋಗ್ತಾ ಇದ್ದೀರಿ ಆಯ್ತೊಟ್ಟಿಗೂ ರಾಜಣ್ಣೆ ತಿನ್ನೊಂದು ಇತ್ತೆ ಫಸ್ಟ್ಗೆ ಇರು ಬಚ್ಚೆಗಳು ತಿನ್ನೊಂದು ಎಂಚ ತಿನ್ಪಣ ಒಬ್ಬರ ಒಂಜಿ ಮುಲ್ಪ ಒಬ್ಬರ ತಿಕ್ಕ ಒಂದರದ ನೆಮೂಲು ಹೌದಾದ ಕ್ರಮದಾದ ಬಚ್ಚಿರದ ಕ್ರಮದಾದ ಪಂಡ ಈ ಬಚ್ಚಿರದ ಕಡೆ ಬಚ್ಚಿರ ಒಂಜಿ ಲಕ್ಷಣ ಒಂದುಂಡು ನಮ್ಮೊಂಜಿ ತುಳುನಾಡು ಒಂಜಿ ಸಂಪ್ರದಾಯ ಮಲ್ಪನ ಬಚ್ಚಿರ ಪುಲ್ ಪಾಗಪ್ಪನ ಒಂದು ಮತ್ತೆ ಪಂಪ ಸೊ ಬಚ್ಚಿರೆಲ್ಲ ಬಜ್ಜೆ ಈಗಲ ದಾದ ಒಂಜಿ ಇಂದು ಪಂಡ ಐನು ಪತ್ತೊಂದು ಒಂಜಿ ಪಾತೆರ ಕೊರಂಡ ಆ ಪಾತೆರಕು ತಪ್ಪೆರ ಇಜ್ಜಿಂದ ಲೆಕ್ಕ ಇನ್ನು ಕೋರ್ಟ್ ಅಗ್ರಿಮೆಂಟ್ಲ ಐತೆ ದುಡ್ಡು ಹತ್ತು ಬಚ್ಚಿರ ಪತ್ತು ಒಂಜಿ ಪಾತೆರ ಕೊರತೆ ಏನು ಬಚ್ಚಿರದ ವಿಶೇಷ ಗುಣಗಳು ಎಂಜಿನ ಪಂಡ ಬಚ್ಚಿರದ ಕಡೆ ಐಟು ರಾಕ್ಷಸ ಗುಣ ಉಂಡಿಗೆ ಅಂಚ ಇನ್ನು ದೂರದ ಕೊಡು ಒಂದು ಕೊಡಿ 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 ಅದೇ ಒಂಜಿ ಬಚ್ಚರ ತಿನ್ಪನ ಕರ್ಮ ಕಡೆ ದಕ್ಕು ಕೊಡಿನ ಒಂದು ಲಕ್ಷ್ಮೀ ಪಂಡು ಇಂಚ ಉಂಡೋಗ ತಾಗವ ಐದು ಬೊಕ್ಕ ಆಂಜಿ ನೊಕ್ಕಲಂಡು ಬಚ್ಚಿರ ಇಂಚೆ ಈಸು ಅವು ಅವನಿ ಕ್ರಮ ಬಚ್ಚಿರದ ಕೊಂಜ ನೊಕ್ಕಲಂಡು ಇಂಚ ಅಂಚ ಮಾತ ಈ ಬಚ್ಚಿರದ ಒಕ್ಕ ಈ ನರಮು ಉಂಡು ತುಲೆ ಒಂದು ಪೂರ ರಾಕ್ಷಸ ಗಣಕುಲಿಗೆ ಈ ಬಚ್ಚಿರದ ನರಮು ತಿನ್ಪಿನಕ್ಕಲು ಪೂರ నేను ದೆತ್ತು ತಿನ್ನೋಡು ಲೆಕ್ಕ ನೆತ್ತು ಆತು ಒಂಜಿ ವಿಶೇಷವಾದ ಒಂಜಿ ಸಂಗತಿ ಉಂಡು ನಾನು ಒಂಜಿ ಈ ಬಚ್ಚಿರೆ ಬಜ್ಜೆ ಈ ಸುಣ್ಣ ಈ ಮೂಜಿ ಬಗ್ಗೆ ತಿಂದುಂಡ ಐಟು ಬೋಡ್ತಾನಂತ ಕೂಲಿಗೆ ಬೋಡ್ತಾನಂತ ಕ್ಯಾಲ್ಸಿಯಂ ಎಲ್ಲ ತಿಕ್ಕೊಂಡು ಸೊ ಒಂದು ಮಾತಾಡಿ ಒಂದು ಔಷಧೀಯ ಗುಣಲ ಉಂಡು ಒಕ್ಕನಕ್ಕೆ ವಿಶೇಷವಾದ ಮಹತ್ವ ಉಂಟು ಹೆಚ್ಚು ಹೆಚ್ಚು ಬಂದಾಗ ಬಚ್ಚಿರೆ ಪೂಲು ಒಂದು ಬಂಡ ಈಗ ಈ ಹೂವು ಕಾಕಾಜಿ ತೂಲೆ ಇನ್ನು ಬಚ್ಚಿರೆ ಪೂಲದ ವ್ಯವಸ್ಥೆ ಇಜ್ಜಿ ಆಂಡಲ ಕಾಕಜಿ ಬರೆದಿಪ್ಪುಂಡು ತಾಂಬೂಲಾದಿ ಉಪಚಾರಗಳನ್ನು ಸ್ವೀಕರಿಸಿ ದಯಮಂಡ ದುಮ್ಮದ ಕಾಲೋಡು ಹರಿವಾಣ ದಿವಡಿತನಿಗೆ ಬೆಲ್ಲ ನೀರು ಬಚ್ಚಿರದ ಹರಿವಾಣ ತೀದು ಒಂಜಿ ಕಾರ್ಯಕ್ರಮ ಅಂಚ ಮಲ್ಪೊಡಿತಾನೆ ಇನ್ನು ಒಬ್ಬರು ಆಗತ್ತೊಂದು ಬೈದಿಂದ ಇನ್ನು ಗುಡ್ಕದ ಕಾಲಕ್ಕೆ ಹೋಗ್ತಾನಮ್ಮ ಅಂಚ ಬಚ್ಚಿರೆ ಪುಲ್ದ ಸಂಗತಿಲು ದೂರ ಇನ್ನು ಗೋಪಾಲನಲ್ಲಿ ಕಂತನಕ್ಕೂ నేను ಸುಟಾರನೆ ಮಲ್ತೊಂದು ಕಂಬಳ ಬರ್ಪೇರು ಅಂಚ ಇದು ಗೋಪಾಲಣ್ಣೆ ಎಂದು ತುಲೆ ಈ ಡಬ್ಬಿ ಬೊಕ್ಕ ಒಂದೊಂಜಿ ಬಾಕ್ಸ್ ಐತೊಟ್ಟುಗು ಆರ್ನ ಒಂಜಿ ಸುಣ್ಣದ ಬಜ್ಜೆದ ಪುಗೆರೆದ ಪೂರ ಉಂಡು ಇಂದೆತ್ತ ಬಗೆದ ಈ ಬಾಕ್ಸ್ ಗೋಪಾಲಣ್ಣನ ಬಗ್ಗೆ ಇಂಚಿತ್ತನ ಕರಜ್ಜನ ಅನ್ಪಣ್ಪುಂಡು ನೆಕ್ ಕರ್ಜನ ಒಂದು ಇತ್ತೆದ ಲೇಟೆಸ್ಟ್ ಏನಾಡ ಬಾರಿ ಪಿರಾಕದ ಆ್ಯಂಟಿಕ್ ಪೀಸ್ ಉಂಡು ಬಾರಿ ದುಂಬುದ ಐಟಿದಾಗ ಲಾಕ್ ಸಿಸ್ಟಮ್ ಉಂಡು ದುಂಬು ಮಾತ್ರ ಈ ಮೀಯರೆ ಪೋನಗ ಪೊಂಜನಕ್ಲು ವಜ್ರದ ಬಿಂಡಿನ ಮತ್ತೆ ಐತೊಲೆ ಪಾಡ್ದು ಲಾಕ್ ಮಲ್ತದ್ದು ಬೊಕ್ಕ ಬಿಂದಿರು ಪೋವೇರು ಪಂಡ ವಜ್ರದ ಬಿಂಡಿ ಚಂಡೆ ಬೆಚ್ಚ ನೀರು ಬೂರ್ರೆ ಬಲ್ಲಿ ಬಂದು ಸ್ಟ್ರೀಟ್ ಅಕ್ಕಲ್ನ ಸೇಫ್ಟಿ ಲಾಕರ್ಲ ಅವೇ ಬಚ್ಚರೆ ಪುಲ್ದ ಕರಜ್ಜನೆಲ್ಲ ಅವೇ ಹಾಂ ಸೊ ಐದು ಬೊಕ್ಕ ಈ ಸಾಗೋಳಿಗೆ ಪೋನ ಮತ್ತೆ ಐಕ್ ಒಂದು ಈ ಚೀಲಡು ಎಲ್ಲಿ ಒಂದು ಚೀಲ ಐಟು ಪೂರ ಪಾಡೊಂದು ನೆಟ್ಟೆ ತಿಕ್ಕ ಒಂದು ಪೋಪನ ಕೊಂಚ ನೋಕ್ಲು ಒಳ್ಳೆಯದು ಐಕೆ ಎಂಜಿನ ಪಂಪೀರು ಐಕೊಂದು ಶಬ್ದ ಉಂಡು ಸಂಚಿ ಐನು ಪೂರ ಐತ ಒಳ್ಳೆ ಪಾಡೊಂದು ನಿಜ ತಿಕ್ಕ ಒಂದು ಪೋಪಿನ ಸೊ ಬಚ್ಚಿರೆ ಅಂತ ಪಂಪುನ ಆ ಕಾಲ ಈ ಕಾಲ ಮುಟ್ಟಲ್ಲ ಐತ ಒಂದು ಅಂಚೆನೆ ಬರೀದಂಡು ಇನಿ 2024 ಇದು ನಮ್ಮ ಕಂಪ್ಯೂಟರ್ ಯುಗ ಚಂದ್ರನಲ್ಲಿ ಪಣಿಬೋದು ಬುಡಾರ ಮಲ್ಪನ ಈ ಕಾಲ ಉಡ್ಲ ಬಚ್ಚಿರೆ ಬಜ್ಜೆ ಪಂಪುನ ಮಹತ್ವ ಇನಿಲ್ಲ ಒರಿತಂದು ನನ್ನಲ್ಲ ಒರಿದು ಬರೋಡು ಈತ ಏಜ್ ಜನ ಕೊರ್ಪಾರಿಂಚ ಅವು ಹೆಂಗೆ ಲೆಕ್ಕ ಪನ್ನೇರ ಅಪ್ಪಜಿ ಡೈನೊಂದ ಆ ಲೆಕ್ಕನೆ ಕೆಲವು ಹೆಂಗೆ ಜೋತಿ ಅರ್ಲಿಪ್ಪೇರು ಮತ್ತು ಪೂರದೇ ತೊಂದೇರು ಎಂಬೇರು ಒಂಜಿ ಈರೆಗೆ ಪ್ರತಿ ಕಂಬಳಡು ಕೊರ್ಪೇರ ಪ್ರತಿ ಕಂಬಳ ಏನ ನಾಡೊಂದು ಬತ್ತು ಬರ್ಪೇರು ಇಟ್ಟು ಯಾನಾರೇ ನಾಡೊಂದು ಗೋಪಿನತ್ತು ಆರು ಇಟ್ಟು ಅವು ಅಲ್ಪ ಇತ್ತೇರು ಏನೋ ತುದು ಬತ್ತಿನಾರು ಹಾಂ ಅಂಡ ಅವು ಈ ಬಚ್ಚಿರೆದ ಒಂಜಿ ಮಹತ್ವ ಉಂಡು ಅಂಚ ಅಂದು ಇಟ್ಟು ಏನಲ್ಲ ತಿನ್ಪನ ಅಭ್ಯಾಸ ಇತ್ತನೆ ಅಂಬೇರು ಪೋಜಿನಲ್ಲ ಗೋಪಾಲಣ್ಣ ಬಲೆ ಇಂಚು ಒಂಚೂರು ಬಚ್ಚಿರೆ ತಿನ್ಕ ಅವು ದನ್ನ ಒಂಜಿ ಆತ್ಮೀಯತೆ ಉಂಡಾಯ್ತು ಮನಸ್ಸಿನಲ್ಲ ಕೇನೆ ಒಂಜಿ ಬಚ್ಚಿರ ತಿನ್ಪುನೇನು ಒಂಜಿ ಕೇಂದ್ರ ತಿನ್ಪು ಒಂದು ವಿಶೇಷ ರಾಜವಣ್ಣನೇ ಪನ್ನಡದಾಯಕ ಬಂಡ ಬಚ್ಚೋಳು ತಿನ್ಪುನೇದ ಕ್ರಮ ಐತ ರಾಕ್ಷಸೀಯ ಗುಣ ಬೊಕ್ಕ
ಮುಲ್ಪ ದೀನಂಚಿದ್ನ ಲಕ್ಷ್ಮಿನ ಆ ಒಂಜಿ ಕೊಡಿ ಒಂದು ಮಾತ ತೊಟ್ಟುಗು ಕರ್ಜನ ತೊಟ್ಟುಗು ಮಾತ ಸೇರ್ಸೋದೊಂದು ತಿಂದದು ಐಟಿ ಪುನಂಚಿತ್ತ ಆತ್ಮೀಯತೆ ಬಚ್ಚವಲು ತಿನ್ಪುಣ ಒಣಸಗಾನ್ಲಕೇನಾರು ಬಚ್ಚವಲುಗು ಕೇನು ಇருந்து ಒಕ್ಕ ಅಂಬೇರು ವಾಕಾಂಬಳ ಐತನಲ್ಲ ಅರೇನು ಹುಡ್ಕೊಂಡು ಹೋದಾರೆ ಒಂಜಿ ಬಚ್ಚವಲು ಕೊರಂಡ ಮಾತ್ರ ಬೇರೆ ಖುಷಿಯಿಂದ ಅಂಚ ಇಂಚಿತ್ನ ಒಂಜಿ ಸಂಬಂಧನ ಬೆಸೆಪುನಂಚಿತ್ನ ಬೊಕ್ಕ ನಮ್ಮ ಮಾತ ಧಾರ್ಮಿಕ ನಂಬಿಕೆ ದೊಟ್ಟುಗು ಇಪ್ಪುನಂಚಿತ್ ನಾವು ಬಚ್ಚಿರೆ ಪೂಲು ಬಚ್ಚಿರೆ ಪೂಲು ಪಗಾಪುನೆಪ್ಪು ಇಂಚ ಬೇತೆ ಬೇತೆ ಕ್ರಮಕ್ಲಿಟ್ಟು ಬಚ್ಚಿರೆಲ್ಲ ಪೂಲ ಭಾರಿ ಮಹತ್ವದ ಸ್ಥಾನ ಪಡೆತನು ಅಂದೆತ್ತ ಬಗ್ಗೆ ಎಂಕ್ಲೆಗ್ ವಿವರವಾದ ತೆರಿಪಾಯಿನಕ್ಕೆ ಧನ್ಯವಾದ ದಾದನ್ಲ ಪಂಡ್ರುಂಡ ನನ್ನೊಂದು ಜೊತೆ ಆಟದ ಮೇಳಗೆ ವೀಳ್ಯ ಕೊರ್ಪುನ್ ಮನ್ಪುನು ಬಚ್ಚಿರೆ ಇರಗೆ ಭೂತಕಟ್ಟ ಇಲ್ಲ ನೇಮ ಕೋಲ ಆಯ್ತಂದ ಬುಳ್ಳೆ ಕೊರ್ಪುನ್ ಮನ್ಪುನ ಸೊ ಬಚ್ಚಿರೆ ಉಂಡೆ ಬಚ್ಚಿರೆ ಮಾತಿಟ್ಲ ಮಹತ್ವ ಇತ್ತೆ ಮಾತ ಗಣಪತಿ ದಿನಗೆಲ್ಲ ಬಚ್ಚಿರೆ ವಜ್ಜಿ ದೀವೋಡು ನಮಗೆ ಸ್ವಸ್ತಿಗೆ ಒಂಜಿ ಸೇರಾರಿ ಒಂದು ತಾರ ಇದು ಗಣಪತಿ ಸ್ವಸ್ತಿಗೆ ದೀಪ ಐಟ್ ಆ ಬಚ್ಚಿರೆ ಬಜ್ಜಿಗೆ ಆತ ಮಹತ್ವ ಉಂಡು ಬಣ್ಣ ಇಂದು ಬಚ್ಚಿರೆ ಬಜ್ಜೆದ ಮಹತ್ವದ ಬಗ್ಗೆ ಎಂಕ್ಲೆಗೆ ರಾಜ್ಯವನ್ನೇ ತೆರಿಪೇರು ಅಜಯ್ ನೊಟ್ಟುಗು ದಾಮೋದರ ದೊಂಡಲೆ ಸುದ್ದಿ ನ್ಯೂಸ್ ಉಪ್ಪಿನಂಗಡಿ. That's my gadget. Let's go have some fun then. Introducing the hot and techy Brezza SCNG. Cool new SCNG tech for a cool new generation. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ